ಸೊ ವೀಕ್ಷಕರೇ, ದಿಸ್ ಈಸ್ ಕಾಲ್ಡ್ ದ ಫಸ್ಟ್ ಎವರ್ ರಿಯಾಲಿಟಿ ಶೋ ಆಫ್ ತುಳುನಾಡು. ಸೊ ಖಂಡಿತವಾದ್ಲ ಒಂದು ಫೈನಲ್ ಪನ್ಪುನಕ್ಕೆ ದಾಲ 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 ಡೌಟ್ ಇಜ್ಜಿ. ಸೊ ಐ ತೊಟ್ಟುಗು ಸೊ ಈ ಒಂಜಿ ಭೂತನಾಥೇಶ್ವರ ದೇವಸ್ಥಾನದ ಈ ಒಂಜಿ ಗ್ರೌಂಡ್ ಬತ್ತಿನಂಚಿನ ಸಾವಿರ ಗಟ್ಲೆ ಆಡಿಯನ್ಸ್ ನಾನೊಂಜಿ ಸವಾಲು ಪಾಡೊಂದಿಲ್ಲ. ಒಂಜಿ ವೇಳೆ ಈ ಆಕ್ಟ್ ತೂದು ಏ ರಾನ್ಲ ಒರಾನ್ಲ ತೆಲ್ತಿಜ್ಜಿ ನಾನ ಬಿಡ್ಲೆ ಬೂರು ಬೂರ್ದು ತೆಲ್ತದ ಇಜ್ಜಿ ನಾನ ಸ್ಟೇಜಿಗೆ ಬಲೆ ನಿಕ್ಲೆಗೆ ವಿಠಲ ಶೆಟ್ರು 1 ಲಕ್ಷ ಕೊಡ್ತಾರೆ ಬಲೆ ಸರ್. ಉಣ್ಣಾತು ಕ್ಯಾಶ್ ಯಾನ್ ವಿಠಲ್ ಶೆಟ್ಟಿ ಹತ್ತು ವಿಜಯನಾಥ್ ಶೆಟ್ಟಿ. ಓಕೆ ಮಲ್ಲದ್ ಎಲ್ಲ ಬೈಜರು ಸರ್, ಬೈಜರು ಬದುಕ್ಯ. ಓಕೆ ಸೊ ಅಂಚನೆ ನಮ್ಮ ಮೋವಿನ್ ಸೊ ಪೊಣ್ಣನ ಆಕ್ಟ್ ಸೂಪರ್ವಾದ ಮಲ್ತಾರೆ. ಅಕೇರಿಗ್ಲ ಇರಗಿ ಏರ್ಲಾ ತಿಕ್ಕಿ ಚೆರ್ನಾಂಡ ಯಾ ನಾದ ಇರಗಿ. ಓಕೆ ಸೊ ಎನಿವೇಸ್ ಸೊ ನಮ್ಮ ಕರ್ನಾಟಕದ ಇತಿಹಾಸಡ್ ರಡ್ಡ್ ರಡ್ಡ್ ಮಂತ್ರಿ ನಗ್ಲೇನು ಸೊ ಏಪಲ ಗಂಭೀರ ಡುಪ್ಪು ನಂಚಿನ ರಡ್ಡ್ ಮಂತ್ರಿ ನಗ್ಲೇನು ಬೂರು ಬೂರ್ದು ತೆಲಿಪಾ ನಂಚಿನ ಹಿರಿಮೆ ನಮ್ಮ ತುಳುತ ದ ಫಸ್ಟ್ ಎವರ್ ರಿಯಾಲಿಟಿ ಶೋ ಜೈಡೆ ಬಲೆ ತೆಲಿಪಾಲೆಗೆ ಪೋಂದುಂಡು. ಥ್ಯಾಂಕ್ ಯು ಸೋ ಮಚ್. ಸೊ ಅಂಚನೆ ಈ ಕಾರ್ಯಕ್ರಮದ ಜಡ್ಜ್ಮೆಂಟ್ ಕೊರ್ರ ನಮ್ಮ ಕುಶಲ್ ದರಸೆ ನವೀನ್ ಡಿ ಪಡೀಲ್. ಸೊ ಮೇಡಕ್ಕೇನೊಂದಿಲ್ಲ ಎನ್ನ ಮೋಕೆದ ಕಲಾವಿದರಿಗೆ ಸೊನ್ಮೇಲೆ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ದಯಪನ್ನಾಗ ಮಾತೆರ್ಲ ಸಪೋರ್ಟ್ ಮಂದಿರ್ ಮಾತ ಪಂಚಸ್ ಮಾತ ಬಾರಿ ಶೋಕುಡು ಮೂಡುದು ಬೈದನ್ನು ಎಡ್ಡೆ ಕಾನ್ಸೆಪ್ಟ್ ನಂಜಿ ಪತ್ತೊಂದು ಬೋದು ಬಾರಿ ಶೋಕುಡು ಸನ್ನಿವೇಶನ್ ಜಾಯಿಂಟ್ ಮಲ್ದಾರ ಎಡ್ಡೆ ಆತನ್ ಫಸ್ಟ್ ಕ್ಲಾಸ್ ಆತನ್ ಪಂಚ್ ಇತ್ನೆಡ ಬೈದ್ ಲೆಕ್ಕನೆ ಫಸ್ಟ್ ಕ್ಲಾಸ್ ಸೂಪರ್. ಆಂಡ ನನ್ನ ನೆಕ್ಸ್ಟ್ಗೆ ನಿಗಲು ಕಾಮಿಡಿ ಮಲ್ಪನಾಗ ನಮ್ಮ ದೇಶಕ್ಕೆ ಏರೆಗೆ ದೂಷಣೆ ಆತನ ಹಾಕ್ಲಿ ನೇತ್ಲೆಲ್ನ ದೂರ್ಲೆ ನೆರ್ಲೆ ಅಂಡ ಗಾಂಧೀಜಿನ ಪತ್ತೊಂದು ಯಾಪಲ ನಿಕುಲು ಒಂಜಿ ಪಂಚಸ್ ಕಾಮಿಡಿಗೆ ನಮ್ಮಡ ಸುಮಾರು ಕಾಮಿಡಿ ಉಂಡು. ಒಂಜಿ ಪಿತಾಮಹ ನಮ್ಮ ನ್ಯಾಪಲ ಯೂಸ್ ಮಲ್ತದ್ದು ಕಾಮಿಡಿ ಮಲ್ಪೆರೆ ಒಂಜಿ ಪೋಚಿ ಹೌದಲ್ಲ ಆಳಾತನ ಬಣ್ಣತ್ತೇನು ನಂಗೆ ಬುರ್ಚವು ದಯಪಂಡ ಅರ್ನ ನೋಟುಡೆ ಅರ್ನ ಚಿತ್ರ ಎತ್ತಿನ ನೋಟುಡೆ ನಮ್ಮ ವ್ಯವಹಾರ ಅಂತಂದು ಪುನಃ ಅರೆ ನಮ್ಮ ದೂಷಣೆ ಮಲ್ಪುನ ಆತನ ವ್ಯಂಗ್ಯಗಾನ ಪುನಃ ಅವು ತಪ್ಪು ಅಂಚ ಪಂಡ ಹಾಳಾತನ ಬಣ್ಣತ್ತೇನು ಬಟ್ ನಂಗೆ ಬುರ್ಚವು ನಮ್ಮ ದೇಶೋಡು ಪುನಃ ನಮ್ಮ ಗಾಂಧೀಜಿನ ನಮ್ಮ ದೂಷಣೆ ಮನ್ಪನ ಬುರ್ಚಿ ನಮ್ಮ ಆ ಪಾರ್ಟಿ ಈ ಪಾರ್ಟಿಯಿಂದ ಆತ ನಮ್ಮ ದೇಶದ ಪಿತಾಮಹ ಸೂಪರ್ ಆತನ ಶೋಕ್ ಆತನ ಪರ್ಫಾರ್ಮೆನ್ಸ್ ಮಾತೆಲ್ಲ ಸಪೋರ್ಟ್ ಮಲ್ತೇರ್ ಗುಡ್ ಲಕ್ ಒಂದ್ಮೇಲೆ. ಓಕೆ ಸೊ ವೀಕ್ಷಕರಿಗೆ ನಮ್ಮ ಕುಶಲ್ ದರಸೆ ನವೀನ್ ಡಿ ಪಡೀಲ್ ಕ್ಲಿಯರ್ ಮಂತಿರ್ ದಾದ ಬಂಡ ಮೂಲ ಎರ್ನ ಬುದರ್ಲೆತ್ತಿಲ್ಲ ಅವು ತೆಲಿಗೆಗೋಸ್ಕರ ಮಾತ್ರ. ಸೊ ಅಂಚನೆ ನಾನು ದುಂಬುಗಾದು ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ನಿಖಿಲ್ ಸುರೂರ್ದಿಂಚಿಲ ಫ್ರಮ್ ದ ಫಸ್ಟ್ ಶೋ ಯು ಹ್ಯಾವ್ ಬಿನ್ ಎಕ್ಸಾಂಪ್ಲರಿ ಗುಡ್. ನಿಖಿಲ್ ಒಂದೇ ಟೀಮ್ ಇತ್ತೀನಿ ಫ್ರಮ್ ದ ಫಸ್ಟ್ ಶೋಡ್ದಿಂಚಿ ಮ್ಯೂಸಿಕ್ನ ಬ್ಯಾಕ್ಗ್ರೌಂಡ್ ಅದು ಕರೆಕ್ಟ್ ಯೂಸ್ ಮಂತ್ ಒಂದು ಪೋಂದಿರ್ತಾರೆ ನಿಖಿಲ್ನ ಒಂದೇ ಟೀಮ್ ಇತ್ತೀನಿ. ಈ ಸರ್ತಿ ನಿರ್ತಾರೆ ದುಂಬು ರಡ್ಡು ಟೀಮ್ ಯೂಸ್ ಮಂತಂಡು ಆಂಡ ನಿಖಿಲು ಎಂಚ ಬೇತೆ ಅಪ್ಪಾರನಿ ಅಂತೂ ಜಸ್ಟ್ ಏನೊಂದಿತ್ತೆ ನಿಖಿಲ್ನ ಅವು ಟೈಮಿಂಗ್ ಅವು ಗಂಟೆ ಕೊರ್ಪಿನ ಅವಾರ್ಡ್ ಸಿಂಗಮ್ ಬರ್ಪಿನ ಅವಾರ್ಡ್ ಇಟ್ ಹ್ಯಾಡ್ ಕಮ್ ಪರ್ಫೆಕ್ಟ್ ಟು ದ ಸೆಕೆಂಡ್ ಪರ್ಫೆಕ್ಟ್ ಬರ್ತಿರ್ತಾರೆ. ಅಗೇನ್ ಮರ್ವಿನ್ ಫ್ಯಾಂಟಾಸ್ಟಿಕ್, ಪ್ರಸನ್ನ ಫ್ಯಾಂಟಾಸ್ಟಿಕ್, ಸಂದೀಪ್ ಫ್ಯಾಂಟಾಸ್ಟಿಕ್, ಕುಡಂಜಿ ವಿಜಯರ ಮರ್ವಿನ್ನ ಈ ಸರ್ತಿದತ್ತು ನೆತ್ತ ದುಂಬುದ ಶೋಟು ರಡ್ಡು ನಿಮಿಷದ ಸೀರೆ ಚೇಂಜ್ ಮಂತು ಬರ್ತಿತ್ತೀರು ಪೊಂಜೋಲೆಗ್ಲ ಒಂದು ಆತ ಬೇಗ. ಆ್ಯಂಡ್ ಆ್ಯಸ್ ಯೂಶುವಲ್ ಪ್ರತಿ ಸರ್ತಿದ ಲೆಕ್ಕ ಈ ಸರ್ತಿದೆಲ್ಲ ಕಾಸ್ಟ್ಯೂಮ್ ಪೊಯ್ ಸರ್ತಿದ ಸ್ಕೂಲ್ ಡ್ರೆಸ್ ಕಾಸ್ಟ್ಯೂಮ್ಲ ಎಡ್ಡೆ ಎತ್ತನೆ ಈ ಸರ್ತಿದೆಲ್ಲ ಆ ಕೋಟ್ ಪಾಡ್ದ ಕೋಟ್ ದೆತ್ತದು ಕಾಸ್ಟ್ಯೂಮ್ ಚೇಂಜ್ ಮಂತಿನಲ್ಲ ಇಟ್ ವಾಸ್ ಫ್ಯಾಂಟಾಸ್ಟಿಕ್ ಟ್ರಿಕ್. ನಿಖಿಲ ಸ್ಟಾರ್ಟ್ ಆನಾಗ ಒಂಚೂರು ಲ್ಯಾಗ್ ಆದ ಒಂಚೂರು ಸ್ಲೋ ಪೋಂಡ್ ಯಾಂದಾನೆ ಈ ಸರ್ತಿದಾನೆ ಸ್ಲೋ ಪೋಯಾರ ಲಾಸ್ಟ್ಗೆ ಮಾತ್ರ ಕೊರಿಯರ್ ಬೆರಿ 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 ಕೊರಿಯರ್ ಎಡ್ಡೆ ಧೋನಿ 6 ಹಾಕಿಲಾಗ ಕೊರಿಯರ್ ಫ್ಯಾಂಟಾಸ್ಟಿಕ್. ಆಲ್ ದಿ ಬೆಸ್ಟ್. ಸೂಪರ್ ಎಡ್ಡೆ ಆತನ ಥ್ಯಾಂಕ್ ಯು ಸರ್. ಇಷ್ಟ ಆಯ್ತು ಎಂಕ್ ಮ್ಯೂಸಿಕ್ನ ಮಸ್ತ್ ಕರೆಕ್ಟಾದ ಸಿಂಕ್ ಮಲ್ತೊಂದಾರ ಲೆಂತ್ ಎಫೆಕ್ಟ್ ಇತ್ತು ನಂಡದ ಸಿಂಕ್ ಮಲ್ಪರೆ ಈಸಿ ಅಂಡ್ ಎಲ್ಲೆಲ್ಲ ಮ್ಯೂಸಿಕ್ ಎಫೆಕ್ಟನ್ನ ನಿಕಲು ಬಾರಿ ಪರ್ಫೆಕ್ಟ್ ಆದ ಐಕ್ ಸಿಂಕ್ ಮಲ್ತಾರೆ ಅವು ಬಕ್ಕ ಪೂರಕವಾದಿತ್ತಂಡ ಪಂಚಿಗೆ ಕಾಮಿಡಿ ಪಂಚಿಗೆ ಮೂರು ಜಂತಲ ಆ್ಯಕ್ಟಿಂಗ್ ಒಂದೇ ಲೆವೆಲ್ಡ್ ಉಂಡು ಸೂಪರ್ ಪರ್ಫಾರ್ಮೆನ್ಸ್. ಆ್ಯಂಡ್ ಸುರುಟು ನಿಖಿಲಿಗೆ ಒಂದು ಪ್ರೈಸ್ ಒಂದು ಘೋಷಣೆ ಮಾಡ್ಬೋದು ನಿಖಿಲ್ನ ಒಂದು ಪರ್ಫಾರ್ಮೆನ್ಸ್ ಈ ವೇದಿಕೆಡು ಕಂಟಿನ್ಯೂಸ್ ಒಂದು ಲೆವೆಲ್ ಇರ್ತೀನಿ ಮಸ್ತ್ ಶೋಕು ಬಾಕಿ ತಕ್ಕಲ್ಲ ಪರ್ಫಾರ್ಮೆನ್ಸ್ ಎಲ್ಲ ತಿರ್ತು ಬಂದಿತ್ತು ಮಿರ್ತು ಹೋಗ್ತು ನಿಖಿಲ
ಒಂಜಿ ಲೆವೆಲ್ ಎತ್ತನು ಅಂಚಾದ ನಿಕ್ಲಿಗೆ ಇನ್ನೇ ಒಂದು ಸ್ಪೆಷಲ್ ಪ್ರೈಸ್ ಕೊರ್ಪೇನು ಅವನ್ ಘೋಷಣೆ ಮನ್ಪೇನು ಪೋಯ್ ಸತ್ತಿಲ್ಲ ಪ್ರತಿ ಎವ್ರಿ ಆ್ಯಕ್ಟ್ ನಿಕ್ಲು ಒಂದು ಲೆವೆಲ್ ದಿತ್ತಾರೆ ಅವನ್ ಚೂರೇ ತಿರ್ತಿ ಮಿತ್ತು ಬೋತಿ ನಾವು ಸೊ ಐ ಥಿಂಕ್ ಇನ್ನಿತೆಲ್ಲ ಆ್ಯಕ್ಟ್ಲ ಪೂಜೆ ಪಂಡೆ ನಿಖಿಲ್ ಆ್ಯಕ್ಟ್ ಸೂಪರ್ ಬೆತ್ತಂಡು ಜನಕ್ಲೆಗ್ಲ ಮಸ್ತ್ ಖುಷಿ ಆತಂಡು ಆ್ಯಂಡ್ ಸೂಪರ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಆ್ಯಂಡ್ ಐ ಹೋಪ್ ವಿಲ್ ವಿನ್ ದಿಸ್ ಇವೆಂಟ್ ಥ್ಯಾಂಕ್ ಯು. ಓಕೆ ವೀಕ್ಷಕರೇ, ಆನ್ ದ ಸ್ಪಾಟ್ ನಮ್ಮ 1 ಲಕ್ಷ ತಿಕ್ಕುನ ಇಜ್ಜ ಗೊತ್ತುಜಿ, ಬಟ್ ಐ ತೊಟ್ಟುಗ ಅಡಿಷನಲ್ ಯಾಕಪಾಟ್ ಮಾತ ಹಾಕೊಂದಿಲ್ಲರ್ ನಿಖಿಲ್. ಸೊ ಅಕ್ಕಡೊಂಜಿ ಪ್ರಶ್ನೆ ಎಂಕ ಮಾತ್ರ ಅತ್ತು ಮಾತಾಡಗ್ಲು ಒಪ್ಪುನಂಚಿನ ಪ್ರಶ್ನೆ. ಸೊ ಎಂಕ್ಲ ಈಗ ಉತ್ತರ ಗೊತ್ತು ದಯಪಂಡ ಆ ಒಂಜಿ ಮ್ಯೂಸಿಕ್ ಅಟ್ ದ ಸೇಮ್ ಟೈಮ್. ಸೊ ಟೈಮಿಂಗ್ ಅದು ಪಕ್ಕ ಮ್ಯೂಸಿಕ್ಗೆ ಎಂಚ ಮ್ಯಾಚ್ ಆಪು ಪ್ರಾಕ್ಟೀಸ್ ಬೊಕ್ಕ ಅಂಕಲ್ ಮ್ಯೂಸಿಷಿಯನ್ ಆತ್ ಪರ್ಫೆಕ್ಟ್ ಉಲ್ಲೆ. ಓಕೆ, ಸೊ ಭಾರಿ ಶೋಕಡ್ ಆಕ್ಟ್ ಮಾಡ್ತಾರೆ. ಸೊ ಅಂಚನೆ ನಮ್ಮ ಜೋಕಲ್ ಡ್ಯಾನ್ ಕೇನೊಂದು ಈತೆ ದಾದ ಪಂಡ ಎರಾಲ ಮೆಕ್ಲ ಆಕ್ಟ್ ತೂದಿತ್ತಿರ್ನಾಡ ಮೆಕ್ಲು ಪನ್ನಂಚಿನ ಸ್ಟೋರಿನ ಖಂಡಿತ ಮೈಂಡ್ ಹಿಡ್ದು వచ్చి ಅವು ಬೇತೇನೆ ಉಂಡು ಸ್ಟೋರಿ ಇಂದು ಬೇತೇನೆ. ಥ್ಯಾಂಕ್ ಯು ಸೋ ಮಚ್. ನನ್ನ 1 ಲಕ್ಷಕ್ಕೆ ಉಪ್ಪು ನಂಚಿನ ಹೆಜ್ಜೆ ಒಂಜಿ ಚೂರು ಮಾತ್ರ ಆ ಹೆಜ್ಜೆ ದುಂಬುದಿದು 1 ಲಕ್ಷ ಪತಂಬೋಪೆರ ಹೆಜ್ಜ ತೆರೆ ಹೊಡ್ನಾಡ ತೂಂದು ಪ್ಲೇ ಜಾರಿಡೆ ಬಲೆ ತಿಳಿಪಾಲೆ.